ಫ್ರೆಂಡ್ಸ್ ಬಲ್ಲಾಸ್ ಕ್ಯಾಬುಸುಗು ನಿಗಲೆಗ್ ಮಾತ ವೆಲ್ಕಮ್ ಯಾನು ನಿಗಲ್ನ ಮೋಕೆದ ಅಶ್ವಿನಿ ಶೆಟ್ಟಿ ಇನ್ನು ಯಾನುಂಜಿ ಕಾಂಬೋ ಡಿಶ್ ತಟ್ಟುಗು ಬೈದೆ ಅಂದು ಫ್ರೆಂಡ್ಸ್ ಈ ಕೋಡುಡು ಇತ್ತೆ ಈ ಸೀಸನ್ ಇಡು ಬರ್ಪಿನಂಚಿತ್ತಿನ ಅಳಸಂಡೆ ಕಾಳು ಇಜಿನ ಬೀನ್ಸ್ ಕಾಳು ಪನ್ಪೇರು ಆ ಕಾಳದ ಕರಿ ಬೊಕ್ಕ ರೆಡ್ ಕಲರ್ ದ ಪೂರಿ ಮಲ್ದೆ ಅವಳ ರವಾ ಯೂಸ್ ಮಲ್ತದು ಎಸ್ ಫ್ರೆಂಡ್ಸ್ ರವಾ ಬೀಟ್ರೂಟ್ ಪೂರಿ ಬೊಕ್ಕ ಕೋಡದ ಅಳಸಂಡೆ ಕಾಳದ ಕರಿ ಸೂಪರ್ ಕಾಂಬಿನೇಷನ್ ನಿಗ್ಲೆಗ್ ಮಾತ ಇಷ್ಟ ಆಪುಂಡು ಟ್ರೈ ಮಲ್ತಿ ಬೊಕ್ಕ ಎಂಚ ಆಂಡು ಪಂಡದು ಕಮೆಂಟ್ ಸೆಕ್ಷನ್ ಅಡೆ ಇಂಕ ತೆರಿಪಾರೆ ಮದ ಪೊಚ್ಚಿ ಈ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಪ್ಲೀಸ್ ಬಲ್ಲಾಲ್ಸ್ ಕ್ಯಾಬೂಸನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕಾನ್ ಅನ್ನು ಪ್ರೆಸ್ ಮಲ್ಪುನ ಇಡಸ್ತ್ರ ಅದು ಯಾನ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗ್ಲೆಗ್ ಕೂಡ್ಲೆ ರೀಚ್ ಆಪುಂಡು ಫ್ರೆಂಡ್ಸ್. ಕೂಡುದ ಅಳಸಂಡೆ ಅತ್ತಂದೆ ಬೀನ್ಸ್ ಕಾಳದ ಕರಿ ಮಲ್ಪರೆಗ್ ಒಂಜಿ ಬೌಲ್ ದಾತ ಕಾಳನ್ನು ಇಂಚಿನ ಕೋಡೊಡ್ದು 1/4 kg ದಾತ ಬುಡ್ಪಾದೀತೆ. ಒಂಜಿ ಬೌಲ್ ಟೊಮ್ಯಾಟೊ ಒಂದೇನು ಬೇಯ್ಪವನ ಅವಶ್ಯಕತೆ ಇಜ್ಜಿ ಕುಕ್ಕರ್ಡ್. ಒಂಜಿ ಬೌಲ್ ಆನಿಯನ್ ಒಂತೆ ಪುದೀನ ಒಂಜಿ ಬೌಲ್ ದಾತು ಕೊತ್ತಂಬರಿ ಸೊಪ್ಪು ರಡ್ಡ ಹಿಡ್ದು ಮೂಜಿ ಕಾಯಿ ಮುಂಚಿ ತಾರಾಯಿ ಫ್ರೆಶ್ಲಿ ಗ್ರೇಟೆಡ್ ಒಂಜಿ ಬೌಲ್ ದಾತುಂಡು. ಅರ್ಧ ಇಂಚು ದಾತು ಚೆಕ್ಕೆ ಬೊಕ್ಕ ರಡ್ಡ ಲವಂಗ ಒಂಜಿ ಏಲಕ್ಕಿ ಅರ್ಧ ಇಂಚು ಶುಂಠಿ ಆಜ ಹಿಡ್ದು ಎಡ್ಮ ಬೆಳ್ಳುಳ್ಳಿ ಅರ್ಧ ಟೇಬಲ್ ಸ್ಪೂನ್ ಟರ್ಮರಿಕ್ ಪೌಡರ್ ರುಚಿಗೆ ಬೋಡಾಯಿನಾತು ಉಪ್ಪು ಸಾಸಿವೆ 1 ಟೇಬಲ್ ಸ್ಪೂನ್ ಕರಿ ಲೀವ್ಸ್ 1/4 ಬೌಲ್ ಆಯಿಲ್ ಸನ್ಫ್ಲವರ್ ಆಯಿಲ್ ತಂದೆ ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್. ಫಸ್ಟಿಗೆ ಇತ್ತೈಕ್ ಸಾಸಿವೆ ಪಾಡ್ಗ ಈ ಕಾಳನ್ನು ಯಾನು ಎಣ್ಣೆಡೆ ಬೇಯ್ಪ ಒಂದುಲ್ಲೆ ತೂಲೆ ಕರಿ ಲೀವ್ಸ್ ಪಾಡಿಯೇ ಐಕ್ ಒಂಜಿ ಬೌಲ್ ದಾತು ಸಣ್ಣ ಕಟ್ ಮಲ್ದೀತಿನ ಈರುಳ್ಳಿ ಕಲರ್ ಚೇಂಜ್ ಆನ ಮುಟ್ಟ ಒಂಚೂರು ಪೊತ್ಪುಗ ಟೊಮ್ಯಾಟೊ ಆ್ಯಡ್ ಮಲ್ತೆ ಒಂಜಿ ಮೀಡಿಯಮ್ ಸೈಜ್ದ ಟೊಮ್ಯಾಟೊನು ಕಟ್ ಮಲ್ತು ದೀದಿತ್ತೆ. ಉಪ್ಪು ಫಸ್ಟಿಗೆ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಪಾಡಿ ಟೇಸ್ಟ್ ತೂದು ಲಾಸ್ಟಿಗೆ ಅಡ್ಜಸ್ಟ್ ಮಲ್ಪೊಲಿ ಫ್ರೆಂಡ್ಸ್. ಟೊಮ್ಯಾಟೊ ಸಾಫ್ಟ್ ಆತಂಡು ಇತ್ತೆ ಜತ್ತ ದೀತಿನ ಕಾಳನ್ನು ದೆಕ್ಕದು ಪಾಡಿಯೇ ಒಂದೇನು ಮುಚ್ಚಳ ಮುಚ್ಚುದು ಎಣ್ಣೆಡೆ ಲೋ ಟು ಮೀಡಿಯಮ್ ಫ್ಲೇಮ್ಡು 10 ಮಿನಿಟ್ಸ್ ಬೇಯ್ಪಾಗ ನೀರು ಪಾಡುನ್ ಬೊಡ್ಚಿ ಆ ಕ್ರಂಚಿನೆಸ್ ಒಂಜಿ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಮಿಕ್ಸರ್ ಜಾರಿಗೆ ತಾರಾಯಿ ಕೊತ್ತಂಬರಿ ಸೊಪ್ಪು ಒಂದು ಕರಿತ ಮಸಾಲ ರೆಡಿ ಮಲ್ತೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪು ಐಬೊಕ್ಕ ಐಕೊಂತೆ ಪುದೀನ ಒಂತೆ ಯಾವುಂಡು ಮಸ್ತ್ ಬೋಡಂದಿಜ್ಜಿ ಜಸ್ಟ್ ಫ್ಲೇವರನ್ನು ಎನ್ಹ್ಯಾನ್ಸ್ ಮಲ್ಪರೆಗ್ ಇತ್ತೆ ಐಕ್ ನಮ ರಡ್ಡು ಕಾಯಿ ಮುಂಚಿ ಪಾಡ್ಗ ಖಾರ ಮಸ್ತಿತ್ತಂಡ ರಡ್ಡು ಯಾವುಂಡು ಒಂತೆ ಕಡಿಮೆ ಖಾರದಂಡ ಮೂಜಿ ಪಾಡೊನ್ಲೆ ಲವಂಗ ಚೆಕ್ಕೆ ಒಂಜಿ ಏಲಕ್ಕಿ ಶುಂಠಿ ಬೆಳ್ಳುಳ್ಳಿ ಮಂಜಲ್ದ ಪೊಡಿ ಅರ್ಧ ಟೇಬಲ್ ಸ್ಪೂನ್ ಏತು ಬೋಡ ಆತ ನೀರು ಪಾಡ್ದು ಸಣ್ಣ ನಮ್ಮ ಚಟ್ನಿಗೆ ಕಡೆ ಉನೆ ಲಕ್ಕ ಸಣ್ಣ ಕಡೆಗ ಫ್ರೆಂಡ್ಸ್. ಇತ್ತೆ ನಮ್ಮ ಕಾಳು ತೂಲೆ ಎಂಚ ಟೆಕ್ಸ್ಚರ್ಡ್ ಉಂಡು ಪಡ್ಡದು ಕರೆಕ್ಟ್ ಅದು ಬೇಯ್ದುಂಡು ಒಂತೆ ಸ್ಮ್ಯಾಶ್ ಮಲ್ತದು ತೂಲೆ ಎಸ್ ತೂಲೆ ಬೇಯ್ದುಂಡು ಇತ್ತೆ ಐಕ ನಮ್ಮ ಗ್ರೈಂಡ್ ಮಲ್ತದೀತಿನ ಮಸಾಲಾನು ಪಾಡ್ದು ಮಿಕ್ಸಿ ಜಾರ್ನ ತುರತ್ತದು ಒಂತ ನೀರು ಪಾಡ್ಲೆ ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆಗಸ್ರ ಅದು ಒಂದು ರೋಟಿ ಚಪಾತಿ ಪೂರಿ ರೈಸ್ ದೊಟ್ಟುಗು ಎಡ್ಡೆ ಕಾಂಬಿನೇಷನ್ ಆಪುಂಡು. ಉಪ್ಪುನ ಅಡ್ಜಸ್ಟ್ ಮಲ್ಪ್ಲೆ ಟೇಸ್ಟ್ ತೂದು ಫ್ರೆಂಡ್ಸ್. ಎಕ್ಸ್ಟ್ರಾ ಮಸಾಲ ಫ್ಲೇವರ್ಸ್ ಓಲ ಬೊಡ್ಚಿ ಒಂದು ಸಖತ್ ಅರೋಮ ಬರೋಂದುಂಡು ಇತ್ತೆ ಎಸ್ ಅಡ್ಜಸ್ಟ್ ಮಲ್ತೊನ್ಲೆ ಕನ್ಸಿಸ್ಟೆನ್ಸಿ ನಿಗಲೆಗೆ ಏತ್ತು ಬೋಡು ಆತು. ಇತ್ತೆ ಪೂರಿ ಮಲ್ಪರೆಗೆ ಒಂಜಿ ಬೌಲ್ ದಾತು ಚಿರೋಟಿ ರವ ಫ್ರೆಂಡ್ಸ್ ಬಾಂಬೆ ರವ ಒಂದು ಒಂಜಿ ಬೌಲ್ ದಾತು ಯಾನು ಬೀಟ್ರೂಟ್ ಪ್ಯೂರಿ ಮಲ್ತದೀತೆ ಏತ್ತು ಬೋಡು ಆತು ಪಾಡೋಂಗ 1 ಟೇಬಲ್ ಸ್ಪೂನ್ ಓಮ ಎಣ್ಣೆ 2 ಟೇಬಲ್ ಸ್ಪೂನ್ ಉಪ್ಪು ರುಚಿಗೆ ಬೋಡಾಯಿನಾತು ಇಂಗದ ನೀರು ಒಂತೆ ಎಣ್ಣೆ ಕೈಪರೆಗು ಇತ್ತೆ ಮಲ್ಲ ಮಿಕ್ಸಿಂಗ್ ಬೌಲಿಗೂ ಚಿರೋಟಿ ರವನ ಪಾಡಿಯೇ ಒಂದೆಟ್ಟು 10-15 ಪೂರಿ ಆಪುಂಡು ಓಮನು ಒಂತೆ ಕೈಟ್ ರಬ್ ಮಲ್ತದು ಪಾಡ್ಲೆ ಅರ್ಧಡ್ದು 1 ಟೇಬಲ್ ಸ್ಪೂನ್ ಪಾಡೊನ್ಲೆ
ಉಪ್ಪು ಗ್ಯಾಸ್ ಆಪ್ ರವ ತಿಂದ ಗ್ಯಾಸ್ ಆಪುಂಡು ಪನ್ಪಿನಗಲೆಗ್ ಒಂದು ಪಾಡಂಡ ಆಪುಜ್ಜಿ ಇಂಗಲ ಆ್ಯಡ್ ಮಲ್ತೆ ಇಂಗದ ನೀರು ಪೊಡಿ ಹಿಂಗೆ ಇತ್ತು ನಾವೆಲ್ಲ ಪಾಡೋನ್ನೊಲಿ ಎಸ್ ಒಂಜಿ ಅಂಚನೆ ಮಿಕ್ಸ್ ಮಲ್ತದು ಎಣ್ಣೆಲ ಪಾಡಿಯೇ ಯಾನ್ ಮೂಲು ನೀರ್ದ ಬದಲಿಗೆ ಬೀಟ್ರೋಟ್ನು ಕಡೆದು ದೀತಿನ ಪ್ಯೂರಿನ ಪಾಡೊಂಬೆ ಪಜ್ಜಿ ಬೀಟ್ರೋಟನು ಒಂತೆ ನೀರು ಪಾಡ್ದು ಕಡೆದಿ ಒಂದೇ ಬೇಯ್ಪಾದಿನ ಬೀಟ್ರೋಟ್ ಹತ್ತು ಫ್ರೆಂಡ್ಸ್ ಪಜ್ಜಿ ಬೀಟ್ರೋಟ್ ಕಲರ್ಲ ಇಂಕಲ್ನ ಪೂರಿಗೂ ಎಡ್ಡೆ ಕೊರ್ಪುಂಡು ಒಂದು ಕೈಟ್ ಸ್ಕ್ವೀಸ್ ಮಲ್ತದು ಹಿಟ್ಟು ಕಲಡಾಲೆ 5 to 7 minutes ಈ ಪ್ರಾಸೆಸ್ಡ್ ಒಂದೇನು ಕಲಡಾವುಡು ಗೋಧಿ ಹಿಟ್ಟನ್ನು ನಮ್ಮ ಎಂಚ ನೆಡ್ ಮಲ್ಪು ಅಂಚನೆ ಮಲ್ತಂಡಾಂಡು ಸೇಮ್ ಟೆಕ್ಸ್ಚರ್ ಬರ್ಪುಂಡು ಆಫ್ಟರ್ 15 minutes ಹಿಟ್ಟು ಎಸ್ ತುಲೆ ಒಂದೇನು ರೆಸ್ಟ್ ಮಲ್ಪರೆ ದೀವೋಡು ಇಂಚ ಈ ಪ್ರೊಸೆಸ್ಡೆ ಮಲ್ತೊನ್ಲೆ ಎಸ್ ತುಲೆ ಸಾಫ್ಟ್ ಆತಂಡು ಒಂದೇನು ಇಂಚನೆ ಮುಚ್ಚಳ ಮುಚ್ಚದು 15 minutes ರೆಸ್ಟ್ ಮಲ್ಪರೆದಿಂದ ಚಪಾತಿ ಹಿಟ್ಟದ ಲಕ್ಕನೆ ಆಪುಂಡು ತುಲೆ ಒಂತೆ ಹಿಟ್ಟು ಸಪ್ರೇಟ್ ಮಲ್ತದು ಎಲ್ಲೆಲ್ಲಿ ಪೂರಿ ಮಲ್ತಂಗ ಪೊರ್ಲು ತೋಜುಂಡು ಪೂರಿ ಕೈ ಲಾಟರೆಗೆ ಮಾತ್ರ ಯಾನು ಎಣ್ಣೆನೇ ಪಾಡೊಂದುಲ್ಲೆ ಒಂದೊಂಜಿ ಎಲ್ಲಿಯ ಟಿಪ್ಸ್ ಫ್ರೆಂಡ್ಸ್ ಯಾಪಲ ಪೂರಿ ಮಲ್ಪನಾಗ ಎಣ್ಣೆ ಪಾಡ್ದು ಲಾಟಲೆ ಹಿಟ್ಟು ಪಾಡಂಡ ನಮ್ಮ ಕೈಪನಾಗ ಕೈಪುನ ಎಣ್ಣೆ ಕಪ್ಪ ಆಪುಂಡು ಹಿಟ್ಟು ಆ್ಯಡ್ ಆದು ಸೊ ಎಣ್ಣೆ ಪಾಡಂಡ ಎಣ್ಣೆ ಕಪ್ಪ ಆಪುಜಿ ಕಾಯನಾಗ ತೂಲೆ ಇತ್ತೆ ಬೆಚ್ಚ ಎಣ್ಣೆಡು ಡೀಪ್ ಫ್ರೈ ಮಲ್ತಂಡ ಅಂಡು ಎಸ್ ಸೂಪರ್ ಕಲರ್ ಉಂಡತ್ತೆ ಟೇಸ್ಟ್ ಎಲ್ಲ ಸಖತ್ ಉಪ್ಪುಂಡು ಜೋಕಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ಕ್ರಿಸ್ಪಿ ಪೂರಿ ಟೇಸ್ಟಿ ಕರಿ ಹೆಲ್ದಿ ಆಲ್ಸೋ ಎಂಕಲೆಗ್ಲ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಜೋಕ್ಲೆಗ್ ದಾದಾನ ಒಂಜಿ ಹೆಲ್ದಿ ಫೀಡ್ ಮಲ್ತೊಂದುಲ್ಲ ಪಂಡದು ಎಸ್ತುಲೆ ಎಂಚ ಉಬ್ಬೇರೆಂಡು ಪಂಡದು ಎಣ್ಣೆಲ ಒಯ್ತೋ ಮುಜಿ ಫ್ರೆಂಡ್ಸ್ ಚೂರೆ ಎಣ್ಣೆ ಒಯ್ತೋ ಮುಜಿ ಪ್ರೆಸ್ ಮಲ್ತದು ಅಂತೆ ಕೈಪ್ಲೆ ಎಸ್ ಪರ್ಫೆಕ್ಟ್ ಅಂಡು ಕಲರ್ಲ ತುಲೆ ಸಮಥಿಂಗ್ ಡಿಫ್ರೆಂಟ್ ದಾದನ ಮಲ್ದ ಅನ್ಪಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ಲ ಎಂಕಲೆಗ್ ಉಪ್ಪುಂಡತೆ ಎಸ್ ಈ ತಾಂಡ ಎಂಕಲ್ನ ಬೀಟ್ರೋಟ್ ರವಾ ಪೂರಿ ಬೊಕ್ಕ ಕೋಡುದ ಅಳಸಂಡೆ ಕಾಳುದ ಕರಿ ಬೆಚ್ಚ ಸೌ ಮಲ್ಪರೆ ರೆಡಿ ಆತನು ನಿಗಲ್ಲ ಟ್ರೈ ಮಲ್ಪ್ಲೆ ಎಂಜಾಯ್ ಮಲ್ಪ್ಲೆ ಈ ರೆಸಿಪಿನ ಲೈಕ್ ಕೊರ್ಲೆ ವಿಡಿಯೋ ಗೊಂಜಿ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನನಾತಿ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸಿನು ಯಾನ ನಿಗಲ್ನೊಟ್ಟಿಗೂ ಶೇರ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್